ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚಲೂರು ಮಾತೆಲ್ಲ ಮಾತಾಡಲಿನ ಚಾನಲ್ ಕೂಡ ಸ್ವಾಗತ ಬಂತು ಇಂಥ ಈ ವಿಡಿಯೋ ಶುರು ಅಂತಂದ್ರೆ ಲಾಸ್ಟ್ ದಿಕ್ಕಲೆ ಕೊಡ್ಯಾಡ್ಕೆ ಕ್ಷೇತ್ರ ಅಂತ ದಿಪ್ಪರ ಅಂಚೆನೇನಿ ಬಾರಿ ಮನಂಗೆ ಕಾಣಿಕದ ಕ್ಷೇತ್ರಗಿತ್ತೆ ಪೋಂದಲ್ಲ ಸೊ ಬಲೆ ನಮ್ಮ ಐತೆ ಅಲ್ಪನೆ ತಿಕ್ಕಗ ನಮ್ಮ ದೇವಸ್ಥಾನದ ಕೈತಡೆ ಭತ್ತ ತೂವಲಿ ನಿಕ್ಲಿಗೆ ತೋಜುಂಡು ಕೊರಗಜ್ಜ panjurli ಕ್ಷೇತ್ರ ಜಾರಿಗೆಕಟ್ಟೆ. ಸೊ ನಮ್ಮ ಗಾಡಿ ಮುಂದೆ ನಿಂತದು ಪೋಯಿ ಜಾರಿಗೆಕಟ್ಟೆ ಕೊರಗಪಂಜುರ್ಲಿ ಕ್ಷೇತ್ರದ ದೇವಸ್ಥಾನದ ಉಲಾಯಿ ಒಂಜಿ ಏತ್ ಜನ ಇತ್ತೇರು ಎಂದು ಪಂಡ ಅವು ವೈಕ್ ಒಂಜಿ ಎಂದು ಆಪುಂಡು ಪಂಡ ಅಲ್ಲಿ ತಂಜಿ ಪವರ್ಫುಲ್ ಏತುಂಡು ಒಂದು 10 ಜನ ತೂದೆ ಗೊತ್ತಾಪು ಒಂಜಿ ನೀ ಸೋಮವಾರ ಅದು ಪುನಾನೆ ಗೊತ್ತಾವ ಈಗಲೇ ಏತ್ ಪವರ್ಫುಲ್ ಉಂಟು ಅಲ್ತ ಒಂಜಿ ದೇವಸ್ಥಾನ ಉಂಟು. ನಮ್ಮ ಕೊಡ್ಯಾಡ್ಕ ದೇವಸ್ಥಾನದ ಬರೀ ಕಣ ದೇವಸ್ಥಾನದ ಪಿರ ಹೋಗ್ಬೇಕು ನಂಚಿನ ಮೇನ್ ರೋಡಿಗೆ ಸೀದಾ ಬತ್ತಂದ ಇಲ್ಲಿಗೆ ಮುಲ್ತ ಮ್ಯಾಪ್ ಏನು ಅಂದಟ್ಟು ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಟೂವಲ್ಲಿ ನಿಕ್ಲೆ ಅದ ಮ್ಯಾಪ್ ಸಜೆಸ್ಟ್ ಮಂತ್ ಬರೋಲಿ ಏರಕನ್ನು ಬರ್ಪನಾಗ್ಲಿತ್ತಾನೆ ಮಸ್ತ್ ಕಾರ್ಣಿಕದ ಪ್ಲೇಸ್ ಉಲಾಯಿ ಓಮಾತ ಇವನ್ನ ಗುಡಿ ಇತ್ತಾನೆ ಬಂಡ ಪ್ರಾಮುಖ್ಯವಾದ ಕೊರಗಜ್ಜೆ ಬೊಕ್ಕ ಪಂಜುರ್ಲಿ ದೈವದ ಗುಡಿ ಅಂಚೆನೆ ಬರೀಟ್ ಕೊರತೆಪ್ಪನ ಗುಡಿ ನಮಕ್ ದೇವಸ್ಥಾನದ ಎಂಟ್ರಿ ಆಯ್ಲಕ್ಕನೆ ಫಸ್ಟ್ ದಿಕ್ಕುನಿ ನಮ್ಮ ಬಿಲ್ಚಂಡಿ ದೈವದ ಗುಡಿ ಬಲ್ತಮೇಟ್ ಅಂಜನೆ ಚೂರು ದುಂಬುಬೋದು ಎಡತ್ತಿಗೆ ಪೋನಾಗ ಸತ್ಯದೇವತಪ್ಪನ ಗುಡಿ ಉಂಟು ಇಂದು ಈತ ದೈವನ ಗುಡಿ ನಮ್ಮ ಕೊರಗಲ ಪಂಜುರ್ಲಿ ಕ್ಷೇತ್ರದ ಉಲಾಯಿ ಉಂಟು. ನಿಕ್ಲಿಗೆ ಈ ವಿಡಿಯೋದ ಮಸ್ತ್ ಇಷ್ಟ ದಿಪ್ಪುಂದು ಎನ್ನುವೆ ಎನ್ನ ಪ್ರಯತ್ನಕ್ಕೆ ನಿಕ್ಲ ಲೈಕ್ ಇಪ್ಪಡು ಶೇರ್ ಇಪ್ಪಡು ಅಂಚನೆ ಸಪೋರ್ಟ್ ಇಪ್ಪಡು ಏರಾನ್ಲ ಹೊಸತ್ತು ವೀಡಿಯೋ ತುಪ್ಪನಾಗ್ಲಿತ್ತೇರ್ನ ಚಾನಲ್ಗೆ ಬರ್ತದೆ ವಿಸಿಟ್ ಆಪ್ನಾಗ್ಲಿತ್ತೇರ್ನ ದಯಮಲ್ತದೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಲೇ ಸಪೋರ್ಟ್ ಮಾಡ್ತಲೇ